Hi guys, welcome to my channel. Hi ಪಲ್ಲೆಯ. Hi hi. ಸಿಸ್ಟಿ, hi ಪಲ್ಲೆ. ಟಾಟಾ ಮಲ್ಲಿ. ಹಾಯ್ ಪಲ್ಲೆ. ಟಾಟಾ ಟಾಟಾ. ಕಿಚ್ಚು ಕಿಚ್ಚು ಕೊಲ್ಲೆ. ಇನಿ ಎಂಕ್ಲೆಗ್ ಒಂಜಿ ಎಂಗೇಜ್ಮೆಂಟ್ ಉಂಡು. ಎಂಗೇಜ್ಮೆಂಟ್ ಪೋರುಂಡು, ಪುತ್ತೂರು ಪೋಡು. ಎನ್ನ ಅಣ್ಣ, ಅಣ್ಣನ ಎಂಗೇಜ್ಮೆಂಟ್, ಚಿಕ್ಕಪ್ಪನ ಮಗಿ. ಅಂಚೈತೆ ಅಕ್ಲೆನ್ಲಡೆ ಪೋಡು. ಅಕ್ಲೆನ್ಲಡೆ ಬಸ್ ಬರ್ಪುಂಡಿಗೆ. ಅಂಚ ಅಕ್ಲೆನ್ಲಡೆ ಪೋದು ಅಲ್ಪ ಕಂಟಿನ್ಯೂ. ಹಾಯ್. ಸ್ಟಾರ್ಟ್ ಮಾಡ್ತಾನ. ಏನೊಂಜಿ ಪಿರಂಜಿ ಅನ್ನೆಂದು. ಅಂದ ಅಂದಿಗೆ. ಈ ಬರ್ತು. ಎಂಕ್ಲೆಗ್ ಒಂಜಿ ಚೂರು ಕನ್ಫ್ಯೂಷನ್ ಅವನುಂಡು, ಎಂಗೇಜ್ಮೆಂಟ್ ಏರೆಗಂದು. ಪಿದಾರ್ದ ಅವಸ್ಥೆ ತುಲೆ ಹತ್ತು. ಉಲೈ ಪೊಕ್ಕ ಉಲೈ. ಭಿಕ್ಷುಕಿ. ಬಿಕ್ಸುಗಿ ಇಡ್ಲಿ. ಬಬ್ಲು. ಬನ್ನಿ. ಬಬ್ಲು. ಇವನಿ ಮದುಮಗ. ಅಮ್ಮ, ಬಬ್ಲು. ಮೊದಲು ಮಲ್ಲ ಮಲ್ಲ ಆತೇರು. ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ. ಸಾಕು. ಬ್ಲಾಗ್ ಪಾಡು ಇರ್ಲಿಲ್ಲ ಒಕ್ಕ. ಹಾಯ್ ಪಲ್ಲೆ. ಬಬ್ಲು. ನೋಲ್ತಲ್ಲ ಒಂಟೆ. ಬಬ್ಲು. ಒಂದು ಮದ್ಮನ, ಮದ್ಮಯನ ಲಾಸ್ಟ್ the ಮೆಗ್ದಿ. ಮೆಗ್ದಿ. ದಡ್ಡ ಮೆಗ್ದಿ. ಈತ ಬೆಳಿಗ್ಗೆ ತಿಂಗಳು ಸ್ಟಾರ್ಟ್ ಮಾಡ್ತಾನ. ನಾ ಹೆಚ್ಚಿಗೆ ಅಂತ ತೋರಕ. ಬಬ್ಲು ಬಲ್ಲ. ಮಕ್ಳೇನು ತೂಲೆ ಮಕ್ಳೇನು. ಏಯ್, ಈ ಕಡೆ ಬರ. ತುಳಸಿ ಕಟ್ಟೆ ಮೇಲೆ ಸ್ಲಿಪ್ಪರ್ ಹಾಕೊಂಡೆ. ಗಂಟೆ ಇದ್ದಂಗ. ಹಾ, ರಾರೆ, ರಂಡಿ ರಂಡಿ. ಸ್ವಲ್ಪ ವ್ಲಾಗ್ ಆಗ್ತುಂಟು ಎಂತ? ಏಯ್, ಲಾಗ. ಯೂಟ್ಯೂಬ್. ಅವಿನ ಅಣ್ಣನ ಫ್ರೆಂಡ್. ಪೋಲೆ ಪೋಲೆ ಇಲ್ಲದಕ್ಲು ಪೋಲೆ. ಅಲ್ಲಿ ಕೈ ಮುಗಿರೊಂಡಿಗೆ ಒಟ್ಟುಗು ಪೋ. ಇಲ್ಲದ ಎಲ್ಲ ಕೈ ಮುಗಿರಲ್ಲ ಎತ್ತೊಂದಿಲ್ಲ. ಐಕ್ಲ ಪೋಪುಜಿ. ಪೋಲ ಜ್ಞಾನಿಕ್ಲೆ ತೋಜಾವೆ. ಪಿಟಿ ನೀನು, ಪಿಟಿನಿ. ಹಾಯ್. ಏಕ್ ನಾಚಿಕೆ ಅವನುಂಡು. ಆ ನಾಯಿನ್ ತೋಜಾನೆ. ಏಕ್ ನಾಚಿಕೆ ಅವನುಂಡು. ಓಲು ಕಿನ್ನಿ ನಾಯಿ ಕಿನ್ನಿ ದಿತ್ತಿನಿಗೆ. ಕಿನ್ನಿನ್ ತೋಜಾಗ ಓಲು ಓಲ್ ದೀತೇರು ಮಾರ ಮೊಗ್ಲು. ಕಿನ್ನಿಂದ ಆದ ಇಂಚು ಡೆಂಗ ದೀತೆ ನಾನು ಗೊತ್ತಾವೊಂದು ಜಂಕುತೆ. ಅವಲ್ಲ ಕಿನ್ನಿ ಲಕ್ಕವನ ಬೊಚ್ಚಿ ಜೈದೇರು ಇಜ್ಜಿ. ಆ ಲಕ್ಕದ ನಿಜ ಮುಟ್ಟುದು ನನ್ನ ಹೆಜ್ಜಿ ಇಂದೆನ ಮಲ್ಲಕ್ಕ ಮಲ್ಲಕ್ಕ. ಆನೆ ಒಂದು ಒಂದು ಆನೆದ ಕಂಡ ಮಲ್ಲ. ಸಚಿನ್ ಭಾಯ್. ಅಂದೆ. ಇಂಬೆ ಈತೆ ಇಲ್ಲಿ ಎತ್ತೆ ಈತೆ ಈತ ಮಲ್ಲಾತಿ. ಹ್ಮ್. ಹ್ಮ್. ಮದರ್ ಇಂಡಿಯಾ. ಆಯ್ತು, ನಿಮ್ ಸ್ವಲ್ಪ ಆತಿರ್ಲಿ. ನೀನಿ ಇಂದೆನ್ನ ಮಗಳು. ಇನಿ ಎಂಕ್ಲ ಪುತ್ತೂರುಗು ಎಂಗೇಜ್ಮೆಂಟ್ಗೆ, ನಿತ್ಯಾನಂದನ ಎಂಗೇಜ್ಮೆಂಟ್ಗೆ ಪೋಪುನಕ್ಲು. ಅಂಚ ಮಾತೆರ್ಲ ಒಂಜಿ ಕುಟುಂಬದಕ್ಲು ಖುಷಿ ಖುಷಿಯಾದ ಸಂತೋಷಡ್ ಪೋಡು ನಂದು ಒಂಜಿ ಆಸೆ. ಅಂಚನೆ ಪೊರ್ಲೋಡು ನೆರವೇರಿಸೋದು ಕೊರಡು. ಆನಕ ಸರಿ. ಧನ್ಯವಾದಗಳು. ನೆನಪ್ಪ ಏಪಲ ಅಮ್ಮ ನನ್ನ ತೂದಿಪ್ಪಾರ ಅಪ್ಪ ಅಂತ ತೂತು. ಖಾಲಿ ಈ ನೆತ್ತ ಮಾತ್ರ ಮಲ್ಪುನ, ಬಾಕಿ ನೆರ್ಪುನ ಯಾನ್ ಬೇತೆ ಫಂಕ್ಷನ್ ದಾನಿ ಮಾತ್ರ ವ್ಲಾಗ್ ಮನ್ಪುನ ಅಂತ. ಬುಕ್ಕೊಂಜಿ ತೋಜಾವೆ ಮುಲುಚುಲಿ ಬಾಬಿ. ಓ ಪೊಯ್ ಪೊಯ್ ಪೊಯ್. ಶ್ರುತಿ ಮೇಡಮ್ ಒರ್ಂಬರೆಕ್ ಗಡಿ ಗಡಿ ಕಾಲ್ ಮಲ್ತು ಒರ್ಂಬರೆಕ್ ಬಿದಾಡ್ ನಾವು ಒರ್ಂಬರೆಕ್ ಒರ್ಂಬರೆಕ್ ಅರಿಂಡು ಇಂಬೇರ್ ನಲ್ಲ ರೆಡಿ ಆಯ್ತು ಜೇರಿ. ಯಾರು ರೆಡಿ ಆತೆ? ಪೊಯ್ ಒರಿಯಿಲ್ಲ ಪಿದಾಡ್ನ ತೋಜಿ. ಸೀದಾ ಬತ್ತಾ ವೈವಾಟ. ಅಂದ್ ವೈವಾಟ ಅತ್ತು. ಬುಕ್ಕ ಲಾಸ್ಟ್ಗೆ ಮಾತಾದ್ ಲಾಸ್ಟ್ಗೆ ಪೊಂಜೋನ್ ಹಾಕ್ಲೆ ದೂರ ಪಾಡ್ನ ಪೊಂಜೋನ್ ಹಾಕ್ಲಿ ಪಿದಾಡು ಜೇರ್ ನಿನ್ನ ಫುಲ್ ಪೊಂಜೋನ್ ಹಾಕ್ಲಿ ಪೂರ ಫಸ್ಟಿಗೆ ರೆಡಿ ಆತ, ಆಂಜೋನ್ ಹಾಕ್ಲೆ ರೆಡಿ ಆತ ಜೇರ್. ಅಂಜೋನಕ್ಲೆ ದಾಲೇಜಿ ಪ್ಯಾಂಟ್ ಶರ್ಟ್ ಪಾಡ್. ಅವೇನೇ ಪಾಡು ಜೇರ್. ಐನು ಪಾಡ್ರನೇ ಇತ್ತು. ಮೇಕಪ್ ಮಲ್ಪರ ದಾಲೇಜ್ ಎಂಕಲ್. ಎಂಕ್ಲು ಡ್ರೆಸ್ ಪಾರ್ದು ಮೇಕಪ್ ಮಲ್ತದು ಒಂದು ಪೂರ ಮಲ್ತದ. ಅದೇ ಕುತ್ತುನ. ಆಂಜೋನ್ ಹಾಕ್ಲ ಶರ್ಟ್ ಪ್ಯಾಂಟ್ ರೆಡಿ ಆದಿ ಪುಚ್ಚಿ ಇಪ್ಪ ಸೊಲ್ಲು. ಎನ್ನ ಸೊಲ್ರದು? ಈ ಮೇಕಪ್ ಮಲ್ದಾನ? ಇಲ್ಲ ಪಾಡುತ್ತೀರ. ಇಲ್ಲ ಮೇಕಪ್ ಮಲ್ದೆ ಯಾನ್. Makeup ಇತ್ತೆನೆ ಮಲ್ತಿದ್ದಿ. ನೀ ಒಕ್ಕಡೆ ಪೋದು ಸಂಗಡ ಕುಲ್ಲಿ ಅಲ್ಪ. ಮೊನ್ನೆ ಪತ್ತ ಇಲ್ಲ ಚೂರು. ಐಕೆ ಅಕ್ಕ ಸಂಗಡ ಬೋರ್ಡ್ ಬಂದ. ಅಜ ಖುಷಿ ಆಡು. ಅಕ್ಕ ಸಂಗಡ ನಕ್ಲಿ ಬೋರ್ಡ್ ಬಂದ ಇಕ್ಕಿ. ಅವು ಮೇಕಪ್ ಎನ್ನ ಒಂತೆ ಬರ್ತು ಬೇಗಾರ ಬಿಚ್ಚಿದ್ ಪೂರ ಹೋಗು. ಐಕ್ಕಿ ಸೆಟ್ಟಿಂಗ್ ಸೆಟ್ಟಿಂಗ್ ಸ್ಪ್ರೇ ಉಂಡು ಐನ್ ಪಾಡ. ನಾ ವಿಶೇಷ ಪಂಡ ಮುಲ್ಪ ಗಾಡಿ ಬರ್ಪುಜಿ ಸಪುರ ರೋಡ್ ರೋಡ್ ತೋಪಾಲಗಿರ ತಿರ್ಗವರ ಕ್ಯಾಮರಾ. ಇಂಚ ಉಂಡು ರೋಡ್, ಅಂಚ ಬಸ್ ಬರ್ಪುಂಡು. ಬರ್ಪುಂಡು, ಪಿರ ಪೋಣ ರಿವರ್ಸ್ ಪೋಡು. ಆ ಬರ್ಪುಂಡು ಬರಂದದಲ್ಲ. ರಿಸ್ಕ್ ದೆಪ್ಪರ ರೆಡಿ ಇತ್ತನ, ಬಸ್ ಎಲ್ಲ ಬರ್ಪುಂಡು, ಹೆಲಿಕಾಪ್ಟರ್ ಎಲ್ಲ ಬರ್ಪುಂಡು, ವಿಮಾನ ಎಲ್ಲ ಬರ್ಪುಂಡು, ಪೂರೆಲ್ಲ ಬೋರ್ವೆಲ್ ಬರ್ಪುಂಡು. ಬೋರ್ವೆಲ್ ಗಾಡಿಯ ಬೈದೆ ಅನ್ಪುನ ವಿಷಯ. ಒಂಚ ದಿಪ್ಪುನಗ ಜಾತ ಅನ್ಪ ಅನ್ಪುನ. ಇಂಕ ಪುತ್ತೂರು ಮುಟ್ಟ ಪೋಡತ ಅವಳು ಇಂಕ ಆ ಬಸ್ ಉಂಡತ ಸೀಟ್ ಇಂಕ ಅವು ಇಷ್ಟ ಅವೊಂಥರ ಕುಂಟದ ಲೆಕ್ಕ, ಅವೊಂಥರ ವಾಮಿಟಿಂಗ್ ಸೆನ್ಸೇಷನ್ ಸ್ಮೆಲ್ ಆಯ್ತಾ. ಅಂದ. ಇಂಕ ಮಾತ್ರ ಇಂಚನ ಅದು ನಿಕ್ಲೆಗ್ಲೆ ಇಂಚ ಉಂಡ ಅಂದ್ ಕಮೆಂಟ್. ಒಂಜಿ ಮರತ್ತೆ. ಅಮ್ಮ ದೇವ, ಕಾರ್ ಬತ್ತಂದು ಸೈಡ್ ಕೊರಡು, ಸೈಡ್ ಓಲ್ ಕೊರ್ಪುನ ಜಾಗಿಜ್ಜಿ. ಮದ್ಮೆ ಪೂರ ಬರ್ತೀನಿ. ಹಾಯ್ ಮಲ್ಪ್ಲೈ, ಹಾಯ್ ಮಲ್ಪ್ಲೈ. ಪ್ರಥಮ ಅಲ್ಲಿ ಕ್ಯಾಮರಾದ ಬ್ಯಾಗ್ ಉಂಟಾಯ್ತಾ? ಕ್ಯಾಮರಾ ಇರ್ನ ಅಂತರ. ಕ್ಯಾಮರಾ ಮುಂಚೆ ಫೋಟೋಗ್ರಾಫರ್ನೆಲ್ಲ ಬಂತಿಜ್ಜಿ. ನಮ್ಮನೆ ಪಕ್ಕ ನೀವು ಶರ್ಟ್ ತಿಪ್ಪೋ. ಅತ್ತೆ ಕ್ಯಾಮರಾ ಏರ್, ಕ್ಯಾಮರಾ ಏರ್ನ? ಫ್ರೆಂಡ್ ಅಭಿನತ್ ಅಭಿನ ಹಾಳತ್ತನತ್ತೆ. ಅಮ್ಮ ದೇವ, ಪಚ್ಚಿಂಡು ಅಲ್ಲ ಬೋದು ಕಂಟಿನ್ಯೂ ಮಾಡಿ. ನಿಜ ಗೊತ್ತಾತು ಪ್ರಪಂಚ ಸೆಕೆ ಆಪುಂಡು. ಮಸ್ತ್ ಸೆಕೆ ಒಂದು bus bus. I hate this seat, I hate this seat. ಇಂಚ ಪೂರ ಇತ್ತಂಡ ಎಂಕ್ ವಾಮಿಟ್ ಆಪುಂಡು, ಸ್ಮೆಲ್ ಇಷ್ಟ ಆಪುಜಿ. ಅವಳು ವಿಡಿಯೋ ಮಾಡ್ಕೊಂಡು. ಎರಡು ಜನ ಅಕ್ಕನ. ಚೀಕು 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 ಹಾಯ್ ಮಲ್ಕೊ. ಅಲಂಚ ಮಲ್ಲಕ್ಕ ಅವ ಎಲ್ಲಿ ಅಕ್ಕ? ಹಾ, ನಿರ್ಮಲ ಕಾರಲ್ಲಿ ಇರ್ಬೇಕು, ನಿರ್ಮಲ ಕಾರಲ್ಲಿ ಇರ್ಬೇಕು. ಫೈನಲಿ ಬಸ್ ಚೂರು ಗಾಳಿ ಬರೋದೊಂದು ಸಿಕ್ಕೆ ಅವನಿತ್ತಂದು. ನೀ ತೆಗ್ದು ತೆಗ್ದು ನಿನ್ ಬಟ್ಟೆ ಮೇಲೆ ಹಾಕ್ಬೇಡಮ್ಮ ಅಂದ್ರೆ. ಪೇಟೆ ಸೈಡ್ ಬೋರ್ಡ ಬಸ್ ಮೂವ್ ಆದಾಗ ಬಿಲ್ಡಿಂಗ್, ಹಳ್ಳಿ ಸೈಡ್ ಬರ್ತಂಡ. ಅಂಚ ತೋಜು. ಯಬ್ಬೋ ಯಾರು ಇದು ಉಂದೆದಲೆ ಕೊಲ್ಲೆ ನಾಳೆ ಜನರಿಗೆ. ನನ್ನ ಅಡೆ ಮುಟ್ಟಲ್ಲ ಉಂತು ನಾನೇ. Feeling tired and weak, despite having ಬರ್ತಾ ಇದೆ. ಜಸ್ಟ್ ಎತ್ತಿನಾತೆ ಪಣ್ಣನೆಲ್ಲಡೆ. ಕ್ರೌಡ್ ಉಂಡು. ಫುಲ್ ಜನ ಮಾರಿ, ಎಂಕೆ ಗೊತ್ತು ಜನ ಇದು ಜನ ಉಲ್ಲ ಪಂಡದು ತೋಜುನಾ? ಇಜ್ಜಂಡ್ ಜಾಸ್ತಿ ಬರ್ತಾರೆ ನಾನು ಗೊತ್ತುಜ್ಜಿ ಅಲ್ಲ. ತಿಂಡಿ ಆತು ಜಿಂಕಿನ ಖಾಲಿ ಬಂಜಿದುಲ್ಲ. ಬರ್ತಿಲ್ಲ. ಇಂಚಿ ತುಂಡ ತಿಂಡಿಗೆ ಲೆತ್ತೊಂದಿತ್ತೇರು ಮಾತೆರೆಲ್ಲ. ಸುರುಕು ನಮನ ಮದ್ಮೈನೇ ತಿಂಡಿಗೆ ಲೈನ್ಡ್ ಉಂತುದಿತ್ತೆ. ಬಾ ಜೋರು ಬಡವಾದ ಅತ್ತು ಎಂಗೇಜ್ಮೆಂಟ್ ಓರ ಆವಡಂದ ಪಂದ್ ಗೊತ್ತುಜ್ಜಿ. ಅಂಚ ಇಂಕೆಲ್ಲ ಮೆಲ್ಲ ಲೈನ್ಡ್ ಉಂತ್ಯ. ರಡ್ಡ್ ಇಡ್ಲಿ ತಿಂದುದು ಕಾರ್ಯಕ್ರಮ ಸ್ಟಾರ್ಟ್ ಮಲ್ತೆರ್. ಆಂಡ ಎಂಕ್ ಚಾ ಬೋಡಿತ್ತುಂಡು, ಕಣ್ಣ ಚಾ ಇಜ್ಜಂಡ್, ಅಂಚ ಪರ್ಜಿ. ಉಲಾಯಿ ಎಂಗೇಜ್ಮೆಂಟ್ಗ್ ಬೋಡಾಯಿನ ಪೂರ ತಯಾರಿ ಆವೊಂದಿತ್ತುಂಡು. ಅಣ್ಣೆ ಮೆಗ್ದಿನಕ್ಲು ಮಾತ ಫುಲ್ಲು ಪ್ರಿಪೇರ್ ಮಲ್ತೊಂದಿತ್ತೆರ್ ಎಂಗೇಜ್ಮೆಂಟ್ ಬೋಡಾಯಿನ ಪೂರ. ಅಂಚ ಅವೇ ಗ್ಯಾಪ್ ಡ್ ಯಾನೊಂಜಿ ಪೊಣ್ಣಗೊಂಜಿ ಹಾಯ್ ಪಂಡುದು ಬರ್ಕ ಪಂದ್ ಪೋಯೆ. ಅಂಚ ಪೊಣ್ಣನಡೆ ಪೋದು ದಾದಾ ಇದೆ ಇಡ್ಲಿ. ಹಾಯ್ ಬಲ್ನಿ, ಹಾಯ್ ಬಲ್ನಿ. ಪೊಣ್ಣಗ್ ಹಾಯ್ ಪಂಡುದು ಇಂಚಿ ತೂನಗ ಪೂರ ಹಿರಿಯರ್ನಕ್ಲು ಪೂರ ಕುಲ್ಲುದಿತ್ತೆರ್. ಅಂಚ ದಿನ ದೀವೊಡತ್ತ ಎಂಗೇಜ್ಮೆಂಟ್ಗ್ ಅಂಚ ಪೂರ ರೆಡಿ ಆವೊಂದಿತ್ತೆರ್. ಬೊಕ್ಕ ಪುರೋಹಿತೆರ್ ಮೆಲ್ಲ ಸ್ಟಾರ್ಟ್ ಮಲ್ತೆರ್ ಆರ್ನ ಡ್ಯೂಟಿನ್. ಬಟ್ ಸೆಕೆಟ್ ಮಾತ್ರ ಒಂಚೂರ್ಲ ಉಂತರ ಆವೊಂದಿಜ್ಜಂಡ್ ಉಲಾಯಿಡ್. ಆತ್ ಜನಲ ಇತ್ತನ ಮಸ್ತ್. ಫ್ಯಾನ್ ದ ಗಾಳಿ ಫ್ಯಾನ್ ಲ ಆಫ್ ಮಲ್ದಿತ್ತೆರ್ ದೀಪ ತೆಕ್ಕುಂಡು ಪಂದ್. ಒಂಜಿ ಸೆಕೆಟ್ ಉಂತರ ಆವೊಂದಿಜ್ಜಂಡ್. ಫೈನಲಿ ಸ್ಟಾರ್ಟ್ ಮಲ್ತೆರ್ ಪೂಜೆ ಮಾತ ದಿನ ದೀಯೆರೆಗ್. ಮಾನುಷೇಭಿ ಯಂ ಕಾಮಯೇತಂತಮುಗ್ರಂ ಕೃಣೋಮಿ ತ್ವಂ ಬ್ರಹ್ಮಾಣಂ ತ್ವಂ ಋಷಿಂ ತ್ವಂ ಸುಮೇಧನಾಯ ಸಮದಂ ಕೃಣೋಮಿ. ದಿನ ಪೂರ ದೀದಾಂಡ್ ಫೈನಲಿ. ಅಂಚ ಎಂಕಂತು ಚೂರ್ಲ ಅಲ್ಪ ಉಂತರ ಆವೊಂದಿಜ್ಜಂಡ್ ಸೆಕೆಟ್. ಒರ ಪಿದಯಿ ಪೋಯಿಂದ ಆವೊಂದಿತ್ತುಂಡು. ಅಂಚ ಸೀದಾ ಯಾನ್ ಪಿದಯಿ ಬತ್ತೆ. ಸೃಷ್ಟಿ, ಸೃಷ್ಟಿ. പൊന്ന ഈ പുറത്ത് നോക്കണോ? ಅಂಗಿ ಪೋಚತ್ತ, ಅಂಗಿ ಪೋಚತ್ತ. ಅರ್ಧ ಗಂಟೆ ಕರಿದು ಪೊಣ್ಣ ಆನ್ ಪಿದಯಿ ಬತ್ತೆರ್ ಫೈನಲಿ. ಅಕ್ಲು ಎಂಚಲ ಉಲಾಯಿ ಇತ್ತೆರ್ ಪಂದ್ ಎಂಕ್ ಗೊತ್ತುಜ್ಜಿ. ಎಂಕಂತ ಸೆಕೆಟ್ ತಡೆಯರೆ ಆವೊಂದಿಜ್ಜಂಡ್ ಆನ್ ಪಿದಯಿ ಬತ್ತಿತ್ತೆ ಬೇಗ. ಆತ್ ಪೊರ್ತು ಪೊಣ್ಣು ಆನ್ ಎಂಚ ಇತ್ತೆರ್ ಪಂದ್ ಎಂಕ್ ಗೊತ್ತಿಜ್ಜಿ. ಎಂಕ್ಲೆನ ಐಟ್ ಎಂಗೇಜ್ಮೆಂಟ್ಗ್ ಪೊಣ್ಣಗ್ ಮಾತ್ರ ಆಣ ರಿಂಗ್ ಪಾಡ್ರೆ ಇಪ್ಪುಂಡು, ಆಣಗ್ ಪೊಣ್ಣು ಪಾಡ್ರೆ ಇಪ್ಪುಜಿ. ಬಟ್ ಇಪ್ಪೊಡು ಇತ್ತುಂಡು ಎನ್ನ ಒಪಿನಿಯನ್. ಅಪಗ ಆಣಗ್ಲ ಒಂಜಿ ಫೀಲ್ ಇಪ್ಪುಂಡು ಅತ್ತ, ಎಂಗೇಜ್ಮೆಂಟ್ ಎಂಗೇಜ್ ಆಂಡ್ ಎಂಗೇಜ್ಡ್ ಪಂದ್, ರಿಂಗ್ ತೋಜಾವೊಲಿ ಎಂಗೇಜ್ಮೆಂಟ್ ಆಂಡ್ ಪಂದ್. ಕ್ರೌಡ್ ಜಾಸ್ತಿ ಇತ್ತಿನ ಉಂಡತ್ತ, ಎಂಗೇಜ್ ಅಕ್ಲು ರಿಂಗ್ ಎಕ್ಸ್ಚೇಂಜ್ ಮಲ್ತಿನನೆ ಎಂಕ್ ಗೊತ್ತಾತಿಜಿ. ರಿಂಗ್ ಏಪ ಆಯೆ ಪಾಡೆ ಪಂದ್ ಎಂಕ್ ಗೊತ್ತಾತಿಜಿ, ಕ್ರೌಡ್ ಜಾಸ್ತಿ ಇತ್ತಿನ. ಬೊಕ ನಮ್ಮ ಹುಡುಗಿ ಒಂಜಿ ಬೊಕ್ಕೆ ಮಾತ ಕೊರಿಯೆ. ಮಾತೆರ್ಲ ಬೊಬ್ಬೆ ಪಾಡೊಂದಿತ್ತೆರ್ ಕಾರ್ ಊರ್ದು ಕೊರ್ಲ ಅಂದ್. ಬಟ್ ಆಯೆ ಕಾರ್ ಊರುಜೆ, ದಾಯೆ ಪಂದ್ ಗೊತ್ತುಜ್ಜಿ. ಎಂಕ್ಲೆ ಈತ್ ಜನ ಪೋದಿತ್ತ ಪಂದ್ ಎಂಕೆ ಗೊತ್ತಿಜ್ಜಂಡ. ಆತ್ ಜನ ಇತ್ತ ಎಂಗೇಜ್ಮೆಂಟ್. ಬಸ್ ಆತ್ ಜನ ಬೈದನ, ಆತ್ ಜನ ಇತ್ತ, ರಶ್ ಇತ್ತನ ಅಂದ್. ಬೊಕ್ಕ ಆಯ್ತು, ಐನ್ ತೂನನೆ ಗೊತ್ತಾವೊಂದುಂಡು ಎಂಕಿತ್ತೆ. ಬೊಕ್ಕ ನಮ್ಮ ಹುಡುಗಿ ಒಂಜಿ ಗಿಫ್ಟ್ ಮಾತ ಕೊರಿಯೆ ಪೊಣ್ಣಗ್. ಆತ್ ಪೊರ್ತು ವನಸ್ದ ಟೈಮ್ ಆದಿತ್ತನೆ. ಅಂಚ ರಪ್ಪ ವನಸ್ ಮಲ್ತುದು ಅಲ್ಪರ್ದ್ ಎನ್ನ ಫ್ರೆಂಡ್ ಒರ್ತಿ ನೇಹ ತಿಕ್ ಅಲ್ನ ಇಲ್ಲ್ ಮುಟ್ಟನೆ ಇತ್ತುಂಡ. ಅಂಚ ಅಲ್ಪನೆ ರಪ್ಪ ಒಂಜಿ ಗಳಿಗೆ ಯಾನ್ ಎನ್ನ ಇಲ್ಲದಕ್ಲು ಮಾತ ಪೊಸತ್ ಮದ್ಮೆ ಆತಿನಕ್ಲತ, ಅಂಚ ಅಕ್ಲ್ನ ಇಲ್ಲಡೆ ಪೋದು ಬತ್ತ. ಒಂಜಿ ಗಳಿಗೆ ಒಂಜಿ ಹಾಫ್ ಆನ್ ಅವರ್ಲ ಇಜ್ಜಂಡ್ ಎಂಕ್ಲು. ಇಮಿಡಿಯೇಟ್ ಬರೋಡಿತ್ತುಂಡು ವಾಪಸ್. ಚೂರು ಬಯ್ಯನ ಒಂಜಿ ಪೊರ್ತು ಪೋದು ಬತ್ತ. ರಪ್ಪ ರಪ್ಪ ಒಂಜಿ ಗ್ಲಾಸ್ ಜ್ಯೂಸ್ ಪರ್ದು ರಿಟರ್ನ್ ಬತ್ತ. ಒಂಜಿ ಆಂಟಿ ಒಂಜಿ ಬಾರಿ ಶೋಕುದ ಜ್ಯೂಸ್ ಮಲ್ತಿತ್ತೆರ್. ಬೊಕ ಬೊಕ್ಕ ಅಲ್ಪದ್ದು ಬಸ್ಡ್ ಬತ್ತ ಬಸ್ಡ್ ಫುಲ್ಲು ಡ್ಯಾನ್ಸ್ ಡ್ಯಾನ್ಸ್ ಮಲ್ತ್ ಮಲ್ತುದು ಸಾಕಾದ ಪೋಂಡು ಎಂಕ್ಲೆಗ್ ಆಂಡಲ ಉಂತದುಜ ಫುಲ್ಲು ಡ್ಯಾನ್ಸ್ ಮಲ್ತು ಏಪಲತ್ತತ ಏಪನ ಒಂಜಿ ದಿನತ ಪಂಡುದು ಅಂಚ ಎಂಕ್ ಮಾತೆಲ್ಲ ಕಸಿನ್ಸ್ ಪೂರ ಒಂಜಿ ಫುಲ್ಲು ಎಂಚಿನ ಎಂಗೇಜ್ ದಕ್ಲೆ ಎಂಚ ಪ್ರಾಯದಕ್ಲೆ ಅಂಚ ಇಜ್ಜ ಅಂಚ ಮಾತೆಲ್ಲ ಒಂಜಿ ಸೋಕು ಮಿಂಗಲ್ ಆಪ ಎಂಕ್ಲು ಅಂಚ ಮಾತೆಲ್ಲ ಒಟ್ಟುಗು ಉಂತೊಂದು ಡ್ಯಾನ್ಸ್ ಮಾತ ಮಲ್ತುದು ಯಾನ್ ಚಪ್ಪಲ್ ಹೀಲ್ಸ್ ಪಾಡ್ದಿತ್ತೆ ಆ ಹೀಲ್ಸ್ ಮತ್ತು ಅಲ್ಪ ಬಸ್ಡ್ ನಲ್ತು ಅವ್ಲ ಮೂವಿಂಗ್ ಬಸ್ಡ್ ನಲ್ತುದು ಮಸ್ತ್ ಕಾರ್ ಮತ್ತು ಬೇನೆ ಆವೊಂದಿತ್ತು ಎಂಕ್ ಆಂಡಲ ನಲಿಪುನ ಉಂತುಜಿ ಅಲ್ಲ ಖುಷಿ ಆಂಡ್ ಮಾತೆರೆಗ್ಲ ಅಂಚ ಮಸ್ತ್ ಎಂಜಾಯ್ ಮಲ್ತ್ ಬತ್ತ. ಓಯ್, ಕೈ ಬಿಡ್ಲಾ ಮಾಡ್ಲಾ? ಏನಾಗಲ್ಲ, ಮಾಡು. ಒಂದು ವಿಡಿಯೋ ಮಾಡಿ. ಫೈನಲಿ ಮಸ್ತ್ ಟಯರ್ಡ್ ಆಂಡ್. ಫಂಕ್ಷನ್ ಮುಗಿಂಡು, ಬಸ್ ಜತ್ತ. ನಾನ ಇಲ್ಲಾಗ ಪೋಪುನ ಗಾಡಿ ಮೂಲ ದೀತ. ಗಾಡಿ ಪದ ಸೀದಾ ಇಲ್ಲಡ್ ಪೋಪುನ. ಫಸ್ಟ್ ಫ್ರೆಶ್ ಅಪ್ ಆವಡು. ಮಸ್ತ್ ಟಯರ್ಡ್ ಆತನು. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಆಯ್ತಾ? ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ, ಕಮೆಂಟ್ ಮಾಡಲಿ, ಶೇರ್ ಮಾಡಲಿ. Thank you, bye bye.